ಇನ್ನೇನೆ ಸ್ಪೆಷಲ್ ಮಲ್ತಂದಿಲ್ಲ ಇನಿ ನಮ್ಮ ಇನಿ ಒಂಜಿ ಚಿಕನ್ ಉರ್ವಲ್ ಮಲ್ಪಗ ಎಂಚ ಮಲ್ಪಿನ ತುಕ ತೂಕ ಈಗ ಸುರುಕದು ಉಪ್ಪು ಪಾಡ್ಗ ರುಚಿಗೆ ಬೋಡೈನದು ಉಪ್ಪು ಅಲ್ಲಿ ಕೊತ್ತಂಬರಿದ ಪುಡಿ ಒಂಜಿ 2 ಸ್ಪೂನ್ ಕೊತ್ತಂಬರಿದ ಪುಡಿ ಬೊಕ್ಕ 1 ಸ್ಪೂನು ಗರಂ ಮಸಾಲ ಕೊಂತೆ ಮಂಜಲ್ ಮುಗಿತು ಲಿಂಬುದ ರಸ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದೇನು ಈತ ಪೂರ ಒಟ್ಟಿಗೆ ಮಿಕ್ಸ್ ಮಾಡುವ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊತ್ತಂಬರಿ ಪುಡಿ ಗರಂ ಮಸಾಲ ಲಿಂಬುದ ರಸ ಅದು ಮಿಕ್ಸ್ ಮಲ್ತದ್ದು ಅರ್ಧ ಮುಕ್ಕಾಲು ಗಂಟೆ ದೀವೋಡು ಒಂದು ನಮ್ಮ ಕೆಂಪು ಮುಂಚಿನ ಬೇಯ್ಪಾದೀತೀನಿ ಬೆಚ್ಚ ನೀರು ಪಾಡ್ದು ಒಂದು 20 ನಿಮಿಷ ಬಿಡ್ದು ಒಂದೇನಿತ್ತು ಗ್ರೇವಿ ಮಲ್ಪುಗ ಒಂದಿತ್ತು ಸಣ್ಣ ಆಡು ಫಸ್ಟ್ಗೊಂದು ಎಣ್ಣೆ ಬಡ್ಗ ಎಣ್ಣೆ ಅಂತ ಜಾಸ್ತಿ ಬಿಡ್ನೇಕ ಬೊಕೊಂತೆ ನೆಯ್ಯಿ ಪಡ್ಗ ಎಣ್ಣೆ ಕಾಯಂಡೈತೆ ಒಂದೇನು ಪಾಡ್ಗ ರುಚಿಗೆ ಬೋಡ್ತಿನ ಆತ ಉಪ್ಪು ಪಾಡೊಂದುಲ್ಲೆರು ಮಾಮಿ ಬೊಕ ಅವಿನ ಮಿಕ್ಸ್ ಮಲ್ತೊಂದುಲ್ಲೆರು ಲಾಯ್ಕಡ್ ಫ್ರೈ ಆವಡೊಂದು ಇದು ಚಿಕನ್ ಪಾಡ್ಗ ಉಂದೆಕ್ ನೀರುಳ್ಳಿನ ಮದಾಲ ಪಾಡ್ದಜ ಅಂಚದ ಜಾಸ್ತಿ ನೀರಿನ ಅಂಶ ಇಪ್ಪುಜಿನೆಕ್ ಅಂಚದ ಮಾಮಿ ಐಕ್ ನೀರು ಆ್ಯಡ್ ಮಲ್ದೆರ್ ಇತ್ತೆ ಒಂತೆ ಲಾಯ್ಕಡ ಅವು ಬೇಯ್ಯಾಡುವಂತೆ ಪೊರ್ತು ಮುಚ್ಚಳದಿಕ್ಕ ನಮ್ಮ ಒಂದು ಲಾಯ್ಕ್ ನೀರು ಆಚಿದು ಫುಲ್ ಡ್ರೈ ಆವಡು ಅದಾಗ ಮಸ್ತ್ ಲಾಯ್ಕ್ ಹಾಕೊಂಡು ಚಿಕನ್ ಉರುವಲ್ ಅದಕ್ಕೆ ರೆಡಿ ಹಾಕೊಂಡು ಒಕ್ಕನೆ ಕೊಂಚ ಒಗ್ಗರಣೆ ಕೊರೋಣ ಆಂಡ್ ಒಂದು ಒಗ್ಗರಣೆಗೆ ಎಣ್ಣೆ ಬೇರು ಸೊಪ್ಪು ಬೊಕ ನುಂಗೆಲ್ ಮುಂಚಿ ಬೊಕ ಒಂದು ಇತ್ತು ಬೀಜ ಉಂಡೆ ಒಂದೇನು ಪಾಡ್ದು ಫ್ರೈ ಮಾಡ್ತದೆ ಲಾಸ್ಟಿಗೆ ಪಾಡೋಡು ಒಂದು ಬೀಜ ಎಲ್ಲ ನೆಕ್ಕಿ ಪಾಡ್ಕ ಒಟ್ಟಿಗೆ ಫ್ರೈ ಮಾಡ್ಕೊಡು ಒಂದಿತ್ತ ಕಾಯಿಂಡು ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕ ಲಾಸ್ಟ್ ಕೊಂಚ ಕೊತ್ತಂಬರಿ ಸೊಪ್ಪು ಪಾಂಡ ಕೊತ್ತಂಬರಿ ಸೊಪ್ಪು ಪಂಡ ಬಾರಿ ಲಾಯ್ಕ ಚಿಕನ್ ಉರುವಲ್ ರೆಡಿ ಇತ್ತೆ ಉರುವಲ್ ಚಿಕನ್ ರೆಡಿ ಆಂಡ್ ಮ್ಯಾಂಗ್ಳೂರ್ ಸ್ಪೆಷಲ್ ಚಿಕನ್ ಉರುವಲ್ ರೆಸಿಪಿ ರೆಡಿ ಆತಂಡು ಮಸ್ತ್ ಸಿಂಪಲ್ ಆತಿನ ರೆಸಿಪಿ ಕ್ವಿಕ್ ಆದ ಮಲ್ಪಿನ ರೆಸಿಪಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ಖಾರ ಖಾರ ಆದ ತುಕ ಯಾಲ್ನ ಟೇಸ್ಟ್ ತೊಗೊಂದಿಲ್ಲ
ಮಸ್ತ್ ಶೋಕ್ ಆತಂಡು ನಿಗುಲ ಟ್ರೈ ಮಲ್ಪಲೆ ಒಂದು ಖಂಡಿತ ನಿಗ್ಲಿಗ್ಲ ಇಷ್ಟ ಆವು ಮಸ್ತ್ ಬೇಗ ಆಪಿನ ರೆಸಿಪಿಲ ಉಂಡು ಜಾಸ್ತಿ ಐಟಮ್ದೆಲ್ಲ ಪಾಡಂದೆ ಮಲ್ಪುನ ನಿಗುಲ ಟ್ರೈ ಮಲ್ಪಲೆ ಒಂದು ವಿಡಿಯೋ ನಿಗ್ಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸಪೋರ್ಟ್ ಮಲ್ಪಲೆ ನಮ್ಮಲಾಗ್ತಿನ ಮಾತೆರೆಗ ಧನ್ಯವಾದ ಮಾಮಿ ಮರ್ಮಲೆನ ಸೊಲ್ಮೆಲು.